ಇದು ಎಂದರಿದು 21 ಪ್ಲಾಸ್ಟಿಕ್ ಬಂದು ಅದನ್ನ ಇದಾಕೋಕ್ಕೂ ಕೊರೇ ಟೈಮ್ ಪೋನ್ എന്തില്ല ആരാ ಬೇರೆ മറന്ന് പഞ്ഞ ആൾക്കാണ്ട് ഇവിടെ ആരാ മറന്ന് പഞ്ഞ ആൾക്കാണ്ട് ഇവിടെ ആൾ നോക്കി ഉദ്ദേശിച്ചത് കാണും ഒരു കസായ കൊണ്ട് ശരി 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 ഓൾക്ക് വേറെ കസായ വേണം വേണ്ട അതേ കൊടുക്കല്ലേ അത്രേ മതിയാവും മതി ಬೇರೆ കസായ വേണ്ട ആಯ್ತು ಬಿಡು ഇത്ര ബെൽത് പേനായാ ഇത്ര ബെൽത് പേനായാ ഇത്ര ബെൽത് എങ്ങനെ കസ എത്ര ഉള്ളു അതെ ഒരാഴ്ച കൊണ്ടത് ഒക്ക മാത്രം 3 നാളത്തെ 3 നാൾ കഴിഞ്ഞ പിന്നെ പറഞ്ഞ അതായിട്ട് പിന്നെ പറഞ്ഞു ഒക്ക എങ്ങനെ ഉണ്ടോ നോക്കണില്ല അത് ശരി ബണ്ട് നാ ബണ്ട് അതെന്താക്കി നിങ്ങ കൊടുക്കുമ്പോ അത് ഇതിരെ ഒക്കത്തെ പൈസ എത്ര കണക്കാക്കി ഒക്ക എന്തൊരു ഒക്ക അതല്ല പിന്നെ അതാണ് അയാളോട് മീത്തോ ഉള്ളല്ലേ അയാളോട് കേട്ടെ നിന്റെ തടി നല്ല ശരി അത്ര നല്ലതാക്കട്ടെ പൈസ കൊടുക്കണ പൈസ ഇന്നത്തെ താ ഇത് കൊണ്ടുപറ്റില്ലേ കൊണ്ടുവന്നിട്ടില്ലേ ഇല്ലേ ഫസ്റ്റ് മുട്ടത്ത് വണ്ടേല് നാളെ കൊണ്ടുപോകണം നാളെ കൊടുക്കും സലാം ಆಯ್ತು ಸಲಾಂ ಪಂಡಿತರ ನಮಸ್ಕಾರ ಪಂಡಕ ಯಾನುಂಡತಿ ಓ ತಿಂದಿಂಡಲ್ಲ ಮೇಕ್ ಪತ್ತು ನಿಜ ಮನ್ಪೆ ಮೇಕ್ ಪತ್ತು ಜಿ ಅಂತ ಮಾಯನ ಬಾರ್ದ ಈಗ ಪತ್ತಾವು ನಾನು ಓಡೆ ಮೇಕ್ ಪತ್ತುನಿಯ ನಿನ್ನ ಜೋಬು ಮೇಕ್ ಪಟ್ಟಾರೆ ಈತ ಪ್ರಾಯ ಕೇತ ಪ್ರಾಯ ಎಲ್ಪ ಆಯ್ಜ ಎಲ್ಪ ಹೊಡ್ದು ಪಕ್ಕ ಮೇಕ್ ಪತ್ತು ನಚ್ಚಿ ಹೂವು ಇತ್ತನ್ನೆಲ್ಲ ಇಡ್ದು ದುಂಬು ಮಾತ್ರ ಯವನಾದಿಗಡು ಕಲ್ಲು ತಿಂದನೆಲ್ಲ ಜೀರ್ಣ ಹಾಕೊಂಡು ಬಂಡದು ಈ ಪ್ರಾಯಡು ನಮ್ಮ ಕಲ್ಲು ತಿನ್ನೇರ ಬಾರವಲ್ಲಿ ಏತು ಮೆದೂತ ತಿನ್ಪತುಳ ಆತೆ ಅಡ್ಡೆ ಅವ ಈ ಕಡೆ ಮತ್ತ ಈ ನೇರ್ ದುಂಬು ಮರ್ದು ಕೊಣತ್ತ ಐನು ಪೊರ್ತು ದೆತೊಂದನ ಅತ್ತ ನಿಕ್ಕ ಖುಷಿ ಆಗ್ತಿ ಅನ್ನೋದೇ ತೊಂದು ಇಜ್ಜಪ್ಪ ಈರು ಪಂತಿನೇನು ಒಂಜಿ ಚೂರು ತಪ್ಪ ಒಂದಿದೆ ತೊಂದುಲ್ಲ ಅಂದ ಐದು ಪಕ್ಕದಾನೆ ವೈದ್ಯ ಬರೆ ಮಣ್ಣ ಅಂತ ಹುಷಾರಾಗ್ತೈತೆ ಅವೇ ತಪ್ಪು ಒಂಜಿ ಮರ್ದು ಬಂಡ ಈತ್ ಸಮಯ ದೆತೊ ನೋಡು ಉಂಡು ಓಹೋ ನಿನ್ನ ಉಳ್ಳಾಯಿಡಿತ್ತಿನ ಸೀಕು ಪಿಡಾಯ್ದ ಸೀಕು ಗುಣ ಯಾರೇ ಅವು ಉಳ್ಳಾಯಿಡ್ದು ಸೀಕು ಉಂಡಾಯ್ತ ಅಂದ್ ನಿಕ್ಕು ಗೊತ್ತುಂಡ ಇಜ್ಜಪ್ಪ ಎಂಗಲ್ ನಾಡಿ ಬತ್ತ ತೂಂಡ ಮಾತ್ರ ಗೊತ್ತಾಗ್ತು ನಿನ್ನ ಬಳತ ಕೈಗೂ ಬಳತ ಕೈ ಉಂಡು ಅಕ್ಕ ತುಕ నెత్తెరది అంశ నిన్న జోడు కమ్మిండు నెత్తెరది అంశ ఆవడు ఉందాండ ఎచ్చయి బీట్రూట్ తిని ಎಂಚ ಬೂತಾಯ್ಕೆ ಎಂಚ ಒಂಜಿ ಕಿಲೋಕು ಇರ್ನುದ ನಾನು ಬಂಡ ಪಂಡಿತರು ನಡೆ ಮರದು ಬೋಪಿನಿ ಅವು ಆಕುಲ್ ತರಕಾರಿ ತಿನ್ನೋಡು ಬಂತೀರಿ ನೀನು ಬೊಕ್ಕ ಒಂಜಿ ವಾರದು ಬೊಕ್ಕ ಬರ್ತೆ ಜೋರ್ ತೆಮ್ಮ ಆ ಓಲಿ ಅವು ಪಂಡಿತರನ್ನ ಧನ್ವಂತರಿ ವೈದ್ಯಶಾಲಾ ಉಳ್ಳಾಲ ವೈದ್ಯ ಎಂ ನಾರಾಯಣ ಆಯುರ್ವೇದ ಅಭಿಷೇಕ ರಿಜಿಸ್ಟರ್ಡ್ ಮೆಡಿಕಲ್ ಪ್ರಾಕ್ಟಿಷನರ್ಸ್ ವೈದ್ಯ ಗಣೇಶ ಪಂಡಿತ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಡಾಕ್ಟರ್ ಅವನಿಲ್ಲ ಸಾರಿ ಇರ್ನ ಕಾರು ಉಂಡು ಕಾರು ತಿತ್ತುಂಡು ಅಲ್ಲ ಕುಲ್ಲು దానే బక్క దానే అప్పుడు ఓ పత్తన జతే ఇತ್ತೆ ದಾಲ ಆಪುಜಿ ಕಾರ್ಯಕ್ರಮ ಪೂರ ಬಂದಾಂಡು ದಾಲ ಇಚ್ಚಿ ಅವು ಅತ್ತಿಯ ದಾದ ಅವೊಂದು ಭಯಂಕರ ಬರ್ಸ ಯಬ್ಬೋ ಒಂಜಿ 4 ದಿನೋಡ್ ದಿಂಚಿ ಬರ್ಸನ ಪಂಡಿತರೆ ಎಂಕ್ ಎನ್ನ ಮೂಜಿನೇ ಕೊಡೆ ಒಂದು ಮೂಜಿನೇ ಕೊಡೆ ಅವು ಇಡೀ ಲೋಕಗತ್ತ ನಿಕ್ಕದಾದ ಅಪ್ಪನು ಎಂಕ ತೋಜ ಬರ್ಸ ಬರೊಂದುಂಡು ಪತ್ತನಾಜ ಮುಗಿದಿನ ಮತ ಎಂಕಲೇ ಗೊತ್ತಿತ್ತಿನ ಆತ ನಿಕ್ಲೇ ಗೊತ್ತುಂಡ ಇನ್ನು ಮತ ಎಂಕಿನೇಕ್ ಮತ ಅತ್ ಎಂಕ್ ಪಂಡ ಪುಲ್ಯಕಾಂಡೆ ತೆಮ್ಮ ಸುರಾಪಿ ಪುಲ್ಯಕಾಂಡೆ ತೆಮ್ಮ ಜೋರ್
ಮೆಲ್ಲ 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 ಇತ್ತೆ ಅವು ಇಂಚಿನ ಕೂಡ ಗೋರುನ ಸುರುವಾತನ್ ಗೆತ ಎಂಜಿನ ಅವು ನಮ್ಮ ಗೋರುನತ್ ಕೊರೋನಾ ಕೂಡ ಸುರುವಾತನ್ ಗೆತ ಐತ ಏನು ಒಂಜಿ ಬಂಡತ್ತ ಅವು ಮಾತ್ರ ಶುರು ಆಪನು ನಮ್ಮ ಏತ್ತು ಪೋಡಿವ ಆತ ನಮ್ಮ ನಾವು ಪೋಡಿಪಾವು ಐಕ್ ಪೋಡಾಯಿನೇ ಧೈರ್ಯ ಅವ ಐಕ್ ಸೀಕಕ್ಕೆ ಮರ್ದಿಜ್ಜಿ ಇತ್ತೆ ನೆಕ್ ಮರ್ದುಂಡ ನೆಕ್ ತೆಮ್ಮಗು ಮರ್ದುಂಡು ತೆಮ್ಮನಿಕ್ ಎಂಚ ಉಲಾಯಿರ್ದ ತೆಮ್ಮ ಬರ್ಪುಣ್ಯ ಉಲ ಹಿಡಿದು ಮಕ್ಕ ತೆಮ್ಮ ಅಂದುಂಡು ಇಜ್ಜಿ ಒಂದು ಬಾಯಿ ಹಿಡಿದು ತೆಮ್ಮಗೆ ಪುಣ್ಯ ತೆಮ್ಮ ಬರ್ಪುಣಿ ಮಾತೆರೆಗಲ ಬಾಯಿರ್ದು ನಿಕ್ ಇದು ಉಲಾಯಿರ್ದು ಬರ್ಪುಣ ಉಲಾಯಿರ್ದು ಬಂಡ ಮಕ್ಕ ತೆಮ್ಮ ಕಿರ್ಮು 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 ದೇಕ ಕಿರ್ಮುಜಿ ಕಿರ್ಮುನ ಕಿರ್ಮುಜಿ ತೆಮ್ಮಗೆ ಪುನಗ ತಿಗಲೇಟ್ ಬೇನೆ ಹಾಪುಂಡು ಅವು ಲೆಕ್ಕೊಡ್ದು ಹೆಚ್ಚ ತೆಮ್ಮಲೆತ್ತಂಡು ಬೇನೆ ಹಾಪುಂಡು ಬೇತೆ ದಾಲ ತೊಂದರೆ ಹೆಚ್ಚತ್ತ ಬೇತೆ ಅಂಚೆ ದಾಲಜಿ ಚೂರು ಗಂಟು ಬೇನೆ ಗಂಟು ಒಂಚೂರು ಬೇನೆ ಕಾಂಡೆ ಒಂಚೂರು ನಡಪ್ಪೋಣ ಅಂಚು పోపణ ಹೆಂಗೆ ಓಲ್ ಟೈಮ್ ಉಂಡು ನಡಪರೆ ಎಂಚಿನ ಪಂಡಿತರಲ್ಲ ಪಾತಿರ್ನ ನಮ್ಮಡ ಟೈಮ್ ಓಲ್ ಉಂಡು ನಡಪರೆ ಪಂಡಿತರೆ ಟೈಮ್ ಇಂಚಿನ ಬೇಲೆ ಇಂಚಿನ ನಾನು ಅವು ಕಂತ್ರಾಟ್ದಾರನ ಒಂದೆಟ್ಟು ಸೂಪರ್ವೈಸರ್ ಅತಿ ಐಟು ಬೇಲೆ ಇಂಚಿನ ಐಟು ಒಂದು ತೂಪುಣತ್ತ ಅವಿ ಅವು ಬೇಲೆ ಇಂಚಿನ ಅಣ್ಣ ಅಂಚಿಂಚು పోపుಣತ್ತಲ್ಲ ಕೊಡ್ಸೋತಿದ್ಯಾ ಓಪನ್ ಮಂಡ ಖಾಲಿ ಒಂಜೇ ತಿಕ್ಕು ತೂಂಡು ಏತು ಕೊಡ್ತು ತೂವಯ ಅಂಚತ್ ನಮ್ಮ ನಡಪರೆ ಕಾಂಡೆ ಟೈಮ್ ಇಚ್ಚಿ ಟೈಮ್ ತಿಕ್ಕುಚಿ ನಮ್ಮ ಸಮಯ ಇಚ್ಚಿಂದ ಬಂಡ್ಬತ್ತ ಸಮಯ ನಂಕು ಪಡೋದು ನಮ್ಮಂತ ದಿವೋಡು ಇತ್ತ ನಿತ್ಯಾನು ಐಕಂದು ಪೊಡಿ ಕೊಡ್ತೆ ಅವು ತಿಗಲೆಗ್ ಪೂಜಾರೆ ಅತ್ತಾಯಿನ ಐನು ತಿಕೆತ್ ನೀಟ್ ಒಂತ ಇಂತು ಮಲ್ತದು ನಕ್ಕೊಂದು ಕೊಡು ಅವ ಒಂದೆತ್ತು ತಿಗತ್ತ ನೈಟ್ ಪಾಡ್ದು ನಕ್ಕುನ್ ನಕ್ಕೊಂಡು ಏತು ಸರಿ ನಕ್ಕೊಡು ನಿಕ್ಕಿ ಏತು ಪುರ್ಸೋತುಂಡು ಆತ ನಕ್ಕು ಅವ ನಕ್ಕರೆ ಏತಂದು ನಮ್ಮ ಪಣೇರುಂಡ ತೆಮ್ಮ ಗುಣ ಪಡತಿ ಗುಣ ಆಪುಂಡು ಮರ್ತೇತ ನೋಡು ಇತ್ತೆ ಬುಡಿ ದಿನ ಇಂಕ್ ಬತ್ತನಿ ಎನ್ನ ಎರೆಗೆ ಹೋಗು ತೆಮ್ಮ ಇರ್ನ ಜೋಕಲೆ ಬೋ ಜೋಕು ಪಂಡಿತರು ನಾಳೆಯ ಪಂಚೋಂಡ ಆಯ್ತಾ ಇನ್ನು ಕಂಡಾನಿ ಗೋಡೆ ಬತ್ತಿತ್ತಿ ಹೇಗೆ ರಾಯಿಂದ ಏನೇ ಗೊತ್ತು ಪೊಕ್ಕಾಡೆ ಬರ್ಪೆ ಕುಳ್ಳುವೆ ಕೋಪಿ ದಾದಿ ಕಾಮಿಡಿ ಅಂಡ ಮುಳ್ಳು ಇರೇಗಿ ಅಂಚತ್ತು ಕಂಡನೆ ವೈದಿನ ಇರೇಗೆ ಗೊತ್ತು ಜಿ ಅಂಚ ಮನ್ಯ ಇಡೇ ಬೈದಿನ ತಲೆ ಗಂಟೆ ಗೊತ್ತು ಪುಣಿ ಅಂದು ಅಲ್ಲಿ ಕೊರಂಟು ತಗೊಂಡು ಪಿಡಿ ಓಪನ್ ಅಲ್ಲತ್ತೆ ಅಕ್ಕ ಆಂಡ ಇರ್ನಾಂಡ ಅಂಚು ಬರ್ದು ಅಂತ ತೆಮ್ಮ ಅಂಚು ಬರುದು ಈ ನಿನ್ನ ಬಡದಿ ನಡೆದು ನಿಕ್ಕ ಬಾಯ್ದನ್ನ ನನ್ನ ನಿನ್ನ ಕುಡೊಂಜಿ ಬಡದಿ ಗೋಪುನ ಬಟ್ಟಿ ಆನ ಬಡದಿ ಗೋಪುನ ಬಟ್ಟಿ ಬನ್ನಗ ಪುರ ಮಾಸ್ಕ್ ಪಾಡೊಂದು ಬರೋಡಿ ಒಟ್ರಾಸಿ ಬರ್ಪುನತ್ತು ಮಾಸ್ಕ್ ಪಾಡ್ದು ಬರೋಡು ಒಂದು ಅವು ಇಜ್ಜಿಗೆ ಯಾನ್ ಮೇರಡಕ್ಕೆ ಎಂಡೆ ಪೂರ ಪನೊಂದುಂಡು ಅಲ್ಪ ಕೊರೋನಾ ಬರೋಂದುಂಡು ಮೇರ ಬಂಟೇರು ಅವು ಪೂರ ನಮಕ್ ಮನಸ್ಸುಡು ಸೀಕ್ ಮನಸ್ಸುಡು ಬೇ ಹೋಗು ಬರ್ಪುಜಿಗೆ ಅವು ಇದು ಅವು ಸೀಕಿಗೆ ಪಾಡು ನತ್ತಿ ಇದು ಈ ನಮ್ನೆ ಇಂದೇ ಡಾಕ್ಟ್ರೆ ದುಂಬೆನ್ನ ಈತು ಪೋಂತುಂಡು ಇತ್ತೆ ಈತೆ ದುಂಬೆತ್ ಪೋಂತು ಈತು ಇತ್ತೆಲ್ಲ ಪೋತುಂಡ ತಾತಿ ಈ ಜನಕ್ಕೊಂದು ಒಂದು ಸಿಕ್ಕ ಅಂದು ಅತ ಏತು ತೆಮ್ಮಲಪ್ಪು ಆತಿಟೆ ಪೋಪೆ ದಾದಿ ಪೊಂಜೋಳಿ ಹೆಚ್ಚು ತಮಾಷೆ ಮಾಡ್ಕೊಡು ಚೆಡ್ಡತ್ತು ಬೇಗನಿಗೆ ನಲ್ನ ದಾದ ನಾಲೆಗೆ ಉಪದ್ರ ಉಂಟು ಅಕಲೆ ಮರ್ದದು ಮಾತ್ರ ಸರಿ ಆಪುನತ್ ಈ ಓಳಂಡ ಎಡ್ಡ ಪ್ರಶ್ನೆ ಗಲ್ಪಕ್ಕೆ ಎಂಚಿನೇ ಉಪದ್ರ ಒಕ್ಕ ಕೈ ಮಿತ್ತು ಹೋಗ್ಕೊಂಡು ತಿರ್ತು ಬರ್ಪುಜಿ ಬಣ್ಪ ನಿನ್ನ ಕಂಡನೆ ಹಾಕ್ಯಾರ ಕೈ ಬೇರ್ದಾನ ದಾಯ ಕಂಡನೆಗೆ ಹಾಕ್ಯಾರ ಕೈ ಬೇರ್ನ ಅಂತ್ಯತೆ ಕೆಲವು ಸಾರಿ ಅಂಚೆ ಆಪುನು ಕಂಡನೆ ಅಂತ ಪಜಿ ಪಾಪದೆ ನನ್ನ ಕೈ ಬೇರ್ವಿ ಅಂಡ್ ಅಕಲೆ ದಾಲ ಮಲ್ಪರೆ ಆಪುಜಿ ಇಂದಲ ಸಾಪದಿ ಬೇರ್ ಅವು ಇಂಚತ ಮಿತ್ತು ಹೋಗಿ ಮಿತ್ತು ಹೋಗಿ ಅಂದ ಅವೇ ಬನ್ನಿ ದುಂಬಿ ಕೈ ಈತು ಪೋಂತುಂಡು ಇತ್ತೆ ಈತೆ ಆತ ಅವಡು ಅವತ್ತು ಬೇತದಾಲ ಶರೀರ ಬೆದ್ದಾಳ ಬೇತೆದಾಲು ಹುಷಾರುಲ್ಲೆ ಯುವ ಎಡ್ಡೆ ಬೋಳು ನಮ್ಮ ಆರೋಗ್ಯ ಇತ್ತಿಲ್ಲ ಮಂಡ್ಯ ಹೆಚ್ಚನೆ ಓಡೆಲ್ಲ ಬೋಲಿ ಓಡೆಲ್ಲ ಬರೋಲಿ ಆರು ಪಂಡಿತರು ಮರದ್ದುಂಡತಿ ಅವು ಕೂಡ ಒಂಚೂರು ಕೈ ಮಿತ್ ಮಾಡ್ಬಿಡ್ಲೆ ಇತ್ತೆ ದುಮ್ಮು ಇಂಚ ಒಂದಿತ್ತು ಇತ್ತೆ ಆಜಿ ತಿರ್ತು ಮಾಡ್ಬಿಡ್ಲೆ ಈತೆ ಅಲ್ಲಿ ಆರು ಡಾಕ್ಟರ್ ಪಂಡಿರತಿ ಅವು ಕರೆಕ್ಟ್ ನೆನೆದ್ದಿಲ್ಲ ಚೊಟ್ಟೆ ಮಾತ್ರ ಚಟ್ಟೆ ಮಾತ್ರ ಇರೇಕ್ ಬೊಕ್ಕ ಉರುಂಟದ ಮಾತ್ರ ಬಾಲೆ ಉರುಂಟದ ಮಾತ್ರ ಬಾಲೆ ಉರುಂಟದ ಮಾತ್ರ ಚಟ್ಟೆ ಮಾತ್ರ ಬಾಲೆ ಈ ರೀತಿ ಕನ್ಫ್ಯೂಸ್ ಮಾಡ್ಕೊಡ್ಸಿ ಚೊಟ್ಟೆ
ಚೊಟ್ಟೆತ್ತಿ ಚಟ್ಟೆ ಚಿಟ್ಟೆ ಚಟ್ಟೆ ಚಟ್ಟೆ ಚಿಟ್ಟೆತ್ತಿ ಚಟ್ಟೆ ಚಟ್ಟೆ ಮಾತ್ರ ಬಾಲೆಗ್ ಬಾಲೆಗ್ ಬೊಕ್ಕ ಉರುಂಟು ಮಾತ್ರ ಇರೆ ಇರ್ನ ಪುದರಿಂಚಿನ ಮಂಡರು ಏನ ಇರ್ನ ಸುಜಾತ ಸುಜಾತ ಡಾಕ್ಟರ್ ತೂನಾಗ ಇಂಕೊಂಚೂರು ಡೌಟ್ ತೋಜು ದಯೆ ಒಂಜಿ ಕೆಬಿ ಕೇನು ಜಾವನ ಅರೆ ಕಿವಿಗೆ ಎಂಜತ್ತೆ ಎನ್ನ ಯಾನ್ ಪಾತೆರ್ನ ಸರಿ ಕೇನು ಈ ಸೈಡ್ ದ ಅಂಚಿಡ್ದು ಈರು ಪಾತೆರ್ನ ಒಂಚೂರು ಆರೆಗ್ ಅಂದಾಜಿಗೆ ಪನೊಂದುಲ್ಲ ಎಂಕಂತ ಡೌಟ್ ಈ ತೂಲೆ ಜನ ಎಡ್ಡೆ ಮಾತ್ರ ಒಂಚೂರು ಗಸಂಟ ಹೊಂಡ ಕೆಬಿಗೆ ನುಚಿ ಅಂದು ఒక ఈరిన ఎంచిన గుతుండే కై ఏపల ఈరు దాద మల్పడు గుతుండే ఆరు పన్పిని మాత్ర ఈ కండనే కాకిని అవ్వు ఆకిని ఉందాకిని ఉండదత్తు ఈరు ఇంಚ మల్పోడు ఇంచ మల్పడే ఆరు డాక్టర్ ಬಂತೇರು ಕಾಂಡೆ ನಡಪಡು ಮಾಡೋದು ಒಂಜಿ ವೇಳೆ ನಡಪರೆ ಆಯ್ದಿಡ ಉಂತೋಡು ಲಕ್ಕೋಡು ಸಾರಿ ಈರ್ನ ಮಾತ್ರ ಇದಲ್ಕ ಕನ್ಫ್ಯೂಸ್ ಅಣ್ಣ ಅಂಚಿ ಊರುಂಟು ಒಂದು ಕುಲ್ಲುನು ಕುಲ್ಲೋಡು ಲಕ್ಕೋಡು ಸಾರಿ ಕುಲ್ಲೋಡು ಲಕ್ಕೋಡು ಈರ್ನ ಮೂಜಿ ಸರಿ ಮಲ್ಪುಲೆ ಏನು ಸತ್ಯ ಬಂತ ಈರ್ನ ಒಂಜಿ ತಿಂಗಳು 5 ಕಿಲೋ ವೆಯ್ಟ್ ಕಮ್ಮಿ ಆಗ ಟ್ರೈ ಮಲ್ಪುಗಾಯಿ ಅಂಚ ಟ್ರೈ ಮಲ್ಪ ಇಲ್ಲಾಡ್ಬೋದು ಓಕೆ ಇಲ್ಲಾಡ್ ಏರ್ ಬರವಲ್ಲಿರು ದಾಯ್ ಚತ್ ಅವರ ಬೋರ್ಡ್ ಇರೇಗ ಇಂತ ಮೊಬೈಲ್ ಉಂಡು ಏನಂದ ಮೊಬೈಲ್ ಬಂಟಾವು ಎಲ್ಲಿ ವಾಟ್ಸಪ್ ಇಜ್ಜೆ ಎನ್ನಡಲ್ಲ ಎಲ್ಲೇ ನೆಪ್ಪು ಮೊಬೈಲ್ ವಾಟ್ಸಪ್ ತುಂಬದ ಜೋಕುಲೆ ಪುರ ವಾಟ್ಸಪ್ ಅವು ಆಪ್ ಉಂದಾಪು ನಮಕ್ ಉಂದೇ ಯಾವು ನಮಕ್ ಅಲ್ಲಿ ಏರೆಗ ನಮಕದಾಲ ಜಂಕವೇ ಯಾವು ಮತ್ತೆ ನಮಕ್ ಪಾತೆರ್ರೆ ಅವೇ ಯಾವು ಇದು ಈರೆಗ ಪಾತೆರೋಡೊಂದು ಆಸೆ ಉಂಡ ಚತ್ ಇರ್ನ ಕೈ ಸರಿ ಅಣ್ಣ ಕೇಳೋಡ ಮಲ್ಲೆಜಿ ಕುಡಾರ ಶಾಪ್ ಬನ್ನ ತಿಕ್ವೇನ ಅಲ್ಲಿ ತಿಕ್ವರತಿ ಓಕೆ ಈ ಡಾಕ್ಟರ್ ಪ್ರಶಸ್ತಿ ಮಸ್ತ್ ದಿಕ್ಕು ಮರಣಿ ಜಿಲ್ಲಾ ಪ್ರಶಸ್ತಿ ಐಡ್ದುಂಬು ತಾಲೂಕು ಪ್ರಶಸ್ತಿ ಐಡ್ದುಂಬು ಗ್ರಾಮ ಪಂಚಾಯತ್ ಪೂರ ಪ್ರಶಸ್ತಿ ತಿಕ್ಕದು ನನ್ನ ರಾಜ್ಯವನ್ನಿ ಬಾಕಿ ಉಂಟು ಅವು ತಿಕ್ಕು ನಾಯಿನಾಗ ಅರೇನು ತೂನಗನ ಒಬ್ಬ 6 ಕೋಪಿನ ಹಿಡಿದು ತಿಕ್ಕೊಡರಿ ಇರೇ ಮದ್ನಾತನ ಜೋಕುಲಿ ಜಾತಿ ಓಡೆ ಪೋಯಿರ್ಬೇಕು ಎಂಕ ಬಂಡ ಇತ್ತೆ ಒಂತ ತೆಮ್ಮ ಕಮ್ಮಿ ಆಡಿ ಇಡ್ಡ ಬಾತಿರಿ ಬೊಕ್ಕ ಒಂಚೂರು ಕರೆಂತುದು ತೆಮ್ಮ ಜಾಸ್ತಿ ಅಂಡ ಒಂದು ಪೊಡಿ ನಿಕ್ಕೋ ಅವಂಚಂದಿಗೆ ಟಿಕೆಟ್ನೇ ಇದ್ದ ಟಿಕೆಟ್ನೇ ಇಟ್ಟು ಇಂದು ಮತ್ತೆ ಬಚ್ಚಿ ಟಿಕೆಟ್ನೇ ತಿಂಚ ಒಂದು ಪೊಡಿ ಪಾಡು ಟಿಕೆಟ್ನೇ ಪಾಡು ಟಿಕೆಟ್ನೇ ಉಂಡ ಮಲ್ಪ ಇಡ್ಡ వెజ్జిట్ ఎంకలవ్ కొర్పిసి అయి నుంచి పూజిది 4 ముట్ట నాలు అయితే ಬೆರಿಕ್ ನೀರು ಪರ್ರೆ ಬಲ್ಲಿ ನೀರು ಪರ್ಪ ನಾಳೆ ಬೆಚ್ಚ ನೀರು ಮಾತ್ರ ಬರು ಒಟ್ಟು ಪರ್ಪುನತ್ತು ಅವ ಅಂಚಾದು ನಿಕ್ಕು ಕಷಾಯ నేను దేతో నువ్వు ఆ సంకల్పిత నెలపొప్పు నిజవాది నీకు సత్య పనుకుండా నీకు సీకే ఇజ్జి ఈ సీకు ఎన్ను అవే మళ్ళకి ನೆನಪುದಿಲ್ಲ ನರಮಾಣಿ ಗಂಚೇನ ಅಂದಿಗೇಂದ ಕೆಲವರೆ ಸೀಕು ಉಪ್ಪುಜಿ ಅಂಡ ಸಂಶಯ ಉಪ್ಪು ಸಂಶಯನೇ ಸಂಕಲ್ಪ ಅನ್ಪಿರತ್ತ ಅಂಚ ಐಕ್ ಬಡದೆ ಅನ್ಕೊರ್ಪು ಅವ ಡಾಕ್ಟ್ರೆ ಇಂಕು ಇಂಗೊಂಜಿ ಎಲ್ಲಿಯ ಡೌಟ್ ಉಂಟು ಅದೇ ವಾತದ ಪ್ರಾಬ್ಲಮ್ ಉಂಟು ಅವನಿಗೆ ಇಂಚ ಇಣೆಮುಟ್ಟ ಪೋದು ಪಿರ ಬರ್ಪುಣತ ವಾತೋಡ ಅಂಚ ಆಪುಣಿಯತ ವಾತೋಡ ಆತನು ಪಿರ ಬೈದಂದು ಅವಲೇ ಇತ್ತದು ಇನ್ನು ಪಿರಲ್ಲ ಬರ್ಪುಣತ ಇದು ವಾತೋಡತ್ತು ದಾದನ ಬೇತೇನೆ ಸಂಶಯ ಅವು ಏಂತಾಯ್ತು ದಿನಕ್ಕೂ ದಿನೊಟ್ಟು ಮೂಚಿ ಹೊರ್ತು ಇಂಕ್ಲು ಅಂತ ಕೊರ್ಲೇವು ಇಂಕ್ ಅಗತ್ಯ ಪೂರ್ವವು ಕಂಡಿದ್ದಾರೆ ಅಗತ್ಯ ಪೂರ್ಣ ತೂದು ಕೊರ್ಕ ಅವ ಮೂಲು ಉಂಡತ ಮೂಲು ಕೆಲವು ಸರಿ ಬೋರ್ಡ್ ಆಪುಂಡು ಕೆಲವು ಸರಿ ಈ ಮಾತ್ರ ನೆನಪುದಿಲ್ಲ ಈ ಮಾತ್ರ ನಿನ್ನ ಖಂಡನೆ ಕೊಡು ಖಂಡನೆ ಕೊಂಡ ಅవి ಪಕ್ಕ ಪರ್ಪುಣ ಉಂಟಾವೆ ಅಂಡ್ ಒಂಜಿ ಉಪದ್ರ ಉಂಟು ವಿಷಯ ಇಂಚಿನ ಅಂದಿಕೆಯಿಂದ ಅవి ಪರ್ಪುಣ ಉಂಟಾವೆ ಜನ ಎಡ್ಡೆ ಅಂಡ ರಾತ್ರಿ ನಿನ್ನನ್ನು ಮಾತ್ರ ಜೆಪ್ಪೆರು ಉಂಟು ಇಂಚೆಣ್ಣೆ ದುಂಬು ಪರ್ದು ದುಂಬು ಪರ್ದೆ ಆಯ್ತು ಅಮಾಲ್ದು ಜೊತ್ತೊಂತೆ ಈತ ನಿದ್ರೆ ಬರ್ಪು ಜೊತೆ ಈ ಮಾತ್ರ ಎತ್ತೊಂದು ನಿದ್ರೆ ಅರ್ಪಿಸಿ ಅಪ್ಪಗ ನಿನ್ನ ಜೆಪ್ಪರೆ ಉಂಟು ನಿನ್ನ ಎತ್ತದ ದಾದಾಂಡ ಪಾತ್ರೆರೊಂದು ಉಪ್ಪಿ ಲೂಟಿ ಮಲ್ಪಿ ಅಂತ ಮತ್ತೆ ಉಪ್ಪ ಬೊಡ್ಚಿ ಆರು ದುಂಬುದಲ ಕನೆ ಪರೊಂದೆ ಅಪ್ಪಗ ಅಪ್ಪಗ ಮಾತ್ರೆ ಮಾತ್ರೆ
ಮಾತ್ರೆ ಬರ್ಚೆಂಕು ತಾವು ಎಂಕು ಉಪ್ಪಡ ಎಂಕು ಎಂಚಿನೇಕಿಯೇ ಏತಾನ್ ಡಾಕ್ಟ್ರೆ ಓ ಏತಾನ್ ಆಯ್ತಾ ಕಷಾಯದ ಮಾತ್ರ ನಿನ್ನ ಚಿಲ್ಲರಿದ್ಯಾ ಇಜ್ಜಿ ಏತೈಕ್ ಆಯ್ತಾ ಕಷಾಯದ ಹೆಚ್ಚೇಜಿ 5 ರೂಪಾಯಿ ಐವತ್ತು ಮಲ್ಲಿ ಜಾನ್ ಕೊರ್ಪೆ ಪೋಲಿ ಚೇಂಜ್ ಇಚ್ಚಿ ದಾಯ ಆತು ಗತಿಗೆಟ್ಟ ಇಂಕ್ ಇರ್ದೆಪ್ಪಲ ಡಾಕ್ಟರ್ ನಿನ್ನ ಡಿಗ್ರಿ ಕಲ್ಪೋಡಿಗೆ ಎಂಜಿನ MS ಅವು ಬಾರಿ ಮಲ್ಲ ಮಲ್ಪೊಡ್ಗೆ ಅವು ಪೂರ ಕಲ್ಪೋಡು ನೆಟ್ ಅಂಚತ್ ನೆಟ್ ಎಂಚಿನ ಅಂದಿಗೆಂಡ ಹಿರಿ ಹಾಕಲಿರ್ದು ನಮ್ಮ ಕಲ್ತೊಂದು ಬರ್ಕೊಂಡು ಹಿರಿ ಹಾಕದೆ ಎಂಚ ಮರ್ದು ಕೊರ್ಪೇರು ವಾ ರೋಗೋಗು ವಾ ಮರ್ದು ಐನು ಪೂರ ತೂದು ತರೆಟ್ಟು ದಿವೊಂಡು ಹಿರೇಗ ಆರು ಕಲ್ಪ ಇನ್ನ ಎಂಕ ಸಿದ್ದಮ್ಮೇರು ಕಲ್ಪಾಯಿ ಅಂಚಾದ ಇನ್ನಿ ಮುಟ್ಟಲ್ಲ ಎಂಚಿನ ಅಂದಿಗೆಂಡ ನಮ್ಮ ಕಾಸು ಮಲ್ಪುನತ್ತು ನಮಕ್ ಬೊಕ್ಕೋಡು ಆರೋಗ್ಯ ಮುಖ್ಯ ಈ ಹಿರೇ ಕಲ್ಪ ಒಂದು ಕ್ಯಾನಿತ್ತೆ ಎನ್ನ ಮಿಗ್ಯೂರಿಲಿ ಗಣೇಶನ್ ఆయనల కై పల్లి పెట్టండు ఉళ్ళాళుడు ఏరే కొంచెం సీకు పడుతుంది దాంట్లో నారాయణ పండితేరు ఉంటే వెచ్చరింది వంట ఫేమస్ ಸೀಕ್ ಬರಮುಂಡು ಬಾರಿ ಒಂಜಿ ಚರಿತ್ರೆ ಉಂಡು ಮಾತ್ರ ಬಾರಿ ಇಂಚ ಕೈ ಪಲಿಪ್ಪು ಒಂದು వంట ಪಲಿಪ್ಪು ಕೈ ಪಲಿ ಒಲಿಪ್ಪತ್ತು ಕೈ ಪಲಿಪ್ಪು ಪಲಿಪ್ಪು ನಮ್ಮ ಕೊರನ ಮರ್ದು ಬೊಕ್ಕೊರಿಯ ಪಲಿಪ್ಪು ನಿಂದಾಂಡ ఆయన పలిప్పు ఉండు ಪಲಿಪ್ಪು అదే అంటే అది ఈతు వర్షం నడతదని మన ఇంక్లేది బొక్క ఏరి అన్న మెగ్గి బర్పి ఆయనది బొక్క ఏరి బర్పేరు గుర్తు ಪಲಿಪ್ಪುವ అరేగు గుర్తు ಬಲಿಪ್ಪುವ అదే ಇದು ಆಯುರ್ವೇದಿಕ್ ಮರ್ದು ಬಂಡವು ಆದಿ ಕಾಲೋಡ್ದು ಬೈದಿನ ಇಂಗ್ಲಿಷ್ ಬರೋ ಪಕ್ಕ ಬೈದಿನತೆ ಇತ್ತದ ಇನಿತ ಕೋಡದತ್ತು ಏತ್ತು ಪಿರ ಬೊಂಡ್ಲ ಆತೇ ಪಿರಾಡ್ದು ಬೈದಿನ ಒಂದು ಆಯುರ್ವೇದ ಅಂದ್ ಬಂದ್ಬಿಡು ಒಂದು ಆಯುರ್ವೇದೋಡು ಎಂಚಿನ ಅಂದಿಗೆಂಡ ನಂಬಿಕೆ ಮುಖ್ಯ ಮೂಳು ಎಂಚಿನ ಅಂದಿಗೆಂಡ ಅವಳು 2 ಲಕ್ಷ ರೂಪಾಯಿ ಕಟ್ಟಲಿ ಆಪರೇಷನ್ ಅవ్వతచ్చు ಆಪರೇಷನ್ ಆವಂದೇ ಆರೋಗ್ಯನ ಸರಿ ಮಲ್ಪುಣ ಆಯುರ್ವೇದೋಡು ಆಪುಡು ಅಂಡ ತಾಳ್ಮೆ ಬೋಡು ನಂಬಿಕೆ ಬೋಡು ಮನುಷ್ಯಗೆ ಬೋಡು ఆయన ఎంచిన అందుకేండ ತಾಳ್ಮೆ ನಂಬಿಕೆ ಒಂದು ಯಾಪ ಕಳೆ ಉಂಡೆ ఆయన ಕಾಸು ಲಾತೆ ಕಳೆ ಒಂದೇ ಪೋಯಿ ಅಂಚಾದ ಒಂದು ಆಯುರ್ವೇದ ಶುರು ಐದು ಬೊಕ್ಕದ ಪೂರ ಬೊಕ್ಕ ಬೈದಿನ ಈ ಮಲ್ಲ ಡಾಕ್ಟರ್ ನಾಕಲು ಉಳ್ಳೇರು ಮಲ್ಲ ಪುದಾರ್ ದಾಖಲು ಉಳ್ಳೇರು ಪೂರ ಉಳ್ಳೇರು ಅಕಲು ಎಲ್ಲಿ ಅಂದತ್ತು ಅಂಚ ಪಂಡದು ಆಯುರ್ವೇದಕರ್ದುಲ ಮಿಲ್ತ್ ಹಾಕಲತ್ತು ಆಯುರ್ವೇದದ್ದು ಮಿತ್ ಹಾಕಲತ್ತು ಆಯುರ್ವೇದ ಶುರುಡ್ದು ಬೈದಿನ ಐದು ಬೊಕ್ಕ ಬೈದಿನ ಪೂರ ಇನ್ನು ಹೋಮಿಯೋಪತಿ ಅವು ಒಂದು ಮತ್ತು ಉಂಡತ್ತ ಸ್ವಲ್ಪ ಒಂಜಿ ಎಂಚಿನ ಕಷಾಯ ತಿಕ್ಕೊಂಡು ಕಷಾಯ ಉಂಡು ಹಾಂ ಅವು ಅನ್ಕೊಂಡು ಚಂದನಾಶವ ಅವು ಅರಿಷ್ಟಗೆ ಮುಲ್ಪ ಬರ್ತದೆ ಕೆಲವು ಪಡೆದು ಬೋಪುನಕಲು ಉಳ್ಳೇದು ಪಂಡ ಉಳ್ಳಾಯಿ ಹೀಟ್ ಆದಿಪ್ಪುಂಡು ಉಷ್ಣ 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 ಉಂಡು ಎಂಕೊಂತ ಉಷ್ಣ ನಿನ್ನ ಮೋನೆ ತೂನಗಣಿ ಗೊತ್ತಾಪುಂಡು ಈ ಉಷ್ಣ ಉಂಡು അതിന് എങ്കിൽ പണ്ട് നേടുന്നത് ഈ പണ്ടിനെ മറന്നു കുറഞ്ഞ ഉഷ്ണക്ക ചന്ദന ശവ ആപ്പുണ്ട ചന്ദന ശവട് പറഞ്ഞ ಆಯ್ತು ದಾಳಿದ್ದೆವು ಯಾಪ ಏನು ಪರಿಯ ನಿಕ್ಕೆ ಗೊತ್ತಾಪ್ನಿ ಏನು ಪಣೋಡು ఉంది ಆಯ್ ಶವ ಆಪುಜಿ ಶವ ಆಪುಜಿ ಅಂತೂ ನಿನ್ನ ಆರೋಗ್ಯ ಎಡ್ಡೆ ಒಂದು ಬೋಪು ಚೂರು ಒಂಜಿ ಟೇಸ್ಟ್ ಮಲ್ಪೊಲಿಯಾ ಟೇಸ್ಟ್ ಮಲ್ಪರೆ ಯಾವ್ದಾಳ ಅಂದು ಅತ್ತು ಚಪಾತ ಪಕ್ಷ ಮಲ್ ದೀತಿನ ಅತ್ತ ನಿಕ್ಕು ಕೊರ್ಪೇನ್ ಕೊರ್ಪುನೇ ಕತ್ತು ಐತ ಮಿತ್ತ ನಂಬಿಕೆ ಇರ್ದೈತವನು దాదానా మల్త దీతేరు పండిద్దేతో నోడ్చి ఒక ఈ టేస్ట్ ఉంది పండ టేస్ట్కి పరుపున వస్తావు టేస్ట్కి పరుపున వేతావు ముందు అంచేత్తు ఉందించినందుకన్నా నిన్న ఆరోగ్య వృత్తి ఆపు ఆరోగ్యుడు ఆయుర్వేదుడు ఆరోగ్య వృత్తి ఆపును పడుపున మండెడుపాడు అటాన ఏరు పాతేరు నలపను ఆయుర్వేదుడు ఇత్తినాతు చీకుకి మర్దు వేత వైట్లకి నువ్వు సత్యపాతే కొత్త అండత్త ಅವು ಕೊರಪರ ಚೂರು ಅವು ಅಕ್ಕ ಅವು ಕೊರ್ಪೆ ಇನ್ನು ಮತ್ತೆ ಕೇಂದ್ರ ಅಂಚೆ ಬಲ್ಲಿ ಅವು ನಿಖಲ್ನ ಪಿದಾಯ್ದ ಗಣೇಶ ಇಲ್ಲ ಅಂಚೆ ಇಂಚಕೇನು ಅವು ತಪ್ಪು ಇಂಚಕೇನು ಬೆಟ್ಟಿಗೆ ಅವು ನಿಖಲ್ನ ಕೆಂಪು ಬೋರ್ಡು ದಡೆ ಹೋಗ್ಬಿಡು ಬರೋಡ ಬಲ್ಲ ಬಿಟ್ಟಿಗೆ ಅವು ಮೂಳು ಬರ್ರಿ ಕೈಕಾರು ಬಚ್ಚುಣ ಅವು ಒಂದು ಪೂರ ಹೋಗು ಅವ ಎಡ್ಡೆ ಉಂಡಿ ಅದು ಕೈಪೈಜಿ ಚೂರು ನಾನೊಂದು ಚೂರು ಪಾಡಿ ಆಯುರ್ವೇದ ಅಂದ ಬಂಡ ಏತ್ತು ಬೋಡು ಆತೇ ದೆತ್ತನು ಐದು ಪಕ್ಕ ಇಂಚಿನ ಅಂದಕ್ಕೆ ಎಂಡ ಈ ದೆತ್ತನ್ನ ತೆನಸುಡು ಅವಳ ತೆನಸು ಬೋಡು ನಿನ್ನ ಶರೀರಗೂ ಪತ್ತನು ಐನು ಮಾತ್ರ ದೆತ್ತನು ಎಡ್ಡೆ ಆಪುನೊಂದು ದೆತ್ತೆತ್ತು ಪರಿಯರ ಅವು ಇಂಚಿನವು ಅವು ನೀರ ಹತ್ತತ್ತ ಮರ್ದತ್ತ ಮರ್ದಕ್ಕೆ ನಮ್ಮ ಏತ್ತು ಬಿಲೆ ಕೊರ್ಪತ್ತುಲ ಆ ಮರ್ದು ನಂಗೆ ಖಾತೆ ಬಿಲೆ ಕೊರ್ಪು ಅವು ಮಂಡೆಡ್ಬೋದು ಒಂದು ಚಂದನಾಶವ ನೆನಪುದಿಲ್ಲ ಮತ್ತೊಂಡ ಬರಾಡು ಇದ್ದಿಟ ಬಾಡು ಅದ ಮತ್ತೆ ಮುಲ್ಪ ಉಲ್ಲಾಲದಲ್ಪ ಒಂಜಿ ಎಡ್ಡೆ ಎರೇಕ್ಲ ಪ್ರಶಸ್ತಿ ತಿಕ್ಕಾಡು
ಇಪ್ತಿಕಾರ ಒಂಜಿ ಬೋರ್ಡ್ ಬಾಡ್ವೇರಲ್ಪ ಪೋಯ್ ಪೋಯ್ ಇಪ್ತಿಕಾರಿಗೆ ಹೆಚ್ಚ ಬೇಲ ಹೂಯಪ್ಪ ಮಾತಾಟಿಕ್ಕಿಡಾರು ದಯದಿಂದ ಮುಂಜಾರನ ಸಾಕಾರ ಸಾಕಾರ ಮುಖಾರಿಗೆ ಮತ್ತೆ ತರ ತಿನ್ಪಿರದ ಅನ್ನ ಮುಖಾ ಜನಕ್ಕೆ ಪಾಡಂದ ಉಪಾಯ ಓ ದೇವ ಬೆನೆಟ್ಟು ಬದುಕು ನಮ್ಮಲ್ಲ ಕೈಟಿ ಆಪಲ್ ಒಂಜಿ ಕುಂಟು ಬತ್ತು ತೆಲ್ತೀನಿ ನಾನು ಹೂಯ ಅತ್ತೆ ಕೈಟು ಕುಂಟು ಕೈ ಬತ್ತದು ತೆಲ್ತೀನಿ ಏನಂಡ ಚಟ್ಟೆ ಮಾತ್ರ ಚಟ್ಟೆ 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 ಮಾತ್ರ ಇರೇಕ್ ಬೊಕ್ಕ ಉರುಂಟದ ಮಾತ್ರ ಬಾಲೆ ಉರುಂಟದ ಮಾತ್ರ ಬಾಲೆ ಉರುಂಟದ ಮಾತ್ರ ಎಂಕ್ ಚಟ್ಟೆ ಮಾತ್ರ ಬಾಲೆ ಈ ರೀತಿ ಕನ್ಫ್ಯೂಸ್ ಮಲ್ಪೊಡ್ಚಿ ಚಟ್ಟೆ ಚೊಟ್ಟೆ ತೀರ್ನ ಮಟ್ಟೆ ಕನ್ಫ್ಯೂಸ್ ಚಟ್ಟೆ ಅವೇ ಚಟ್ಟೆ ಚಟ್ಟೆ ಚೊಟ್ಟೆತ್ತಿ ಚಟ್ಟೆ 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 ಚಿಟ್ಟೆತ್ತಿ ಚಟ್ಟೆ ಚಟ್ಟೆ ಮಾತ್ರ ಬಾಲೆಗ್ ಬಾಲೆಗ್ ಬೊಕ್ಕ ಉರುಂಟು ಮಾತ್ರ ಇರೆ ಎಂಕ್ ಇತ್ತ ಈರ್ ಬೋದು ತತದ್ ಉರುಂಟು ಮಾತ್ರ ಬಾಲೆಗ್ ಕೊರ್ದು ಬರುವ ಇನ್ವರ್ಟರ್ ಉಂಟ ಲೈಟ್ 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 ಒಂಚು ಲೈಟ್ ಆಫ್ ಮಲ್ಪು ಸರ್ ರಪ ರಪ ಮಲ್ಪು ಓಕೆ ಅಂಚ ಅಂಚಿ ಇಂಚಿ ಬಂಡ ಬಟ್ಟೆ ಬೊಕ್ಕ ಮೇರೆ ಡಾಕ್ಟರ್ ಇರತ್ತೆ ಆ ತರ ನಾವು ಹಿಂಗೆ ಒಂಚೂರು ಡೌಟ್ ಬರ್ಬೋದು ದೈ ಆಂಡ ಆಂಡ ಶಬ್ದ ಅರ್ಪಣ ಮರ್ದು ಕೊಡ್ತೇನೆ ಅವನ್ನ ಮರ್ದುಂಡ ಈಗ ಮುಸುಂಡು ತುಪ್ಪಿನಂಚ ಮುಸುಂಟತ್ತೆ ಐತೆ ಚಿತ್ತು ಉಂಡ ಬೋಂಡ ನೈತೆ ಮೂಜಿ ವರ್ಷ ನೀರ್ಪಿ ಏರು ಅತ್ತ ಬೇಳೆದ ಗಣೇಶ ಸರಿ ಮಾತ್ರ ತಾತ ಬೀಳ್ರ ಅರಂಗಣ್ಣ ಇನ್ನೊಟ್ಟು ಮೂಜಿ ಕೊಡ್ತು ಇಂಕ್ಲು ಅಂತೆ ಕೊರ್ಲೇವು ಕುಡಬುಂಡು ಅರೆ ಪಾಯ ಅಂಡತೆ ಪಾಪ ಅದು ಅವನ ಕೈಗೆ ಸರಿ ಅವು ಮಾತ್ರ ಇರ್ನ ಕೈ ತಿಕ್ಕುಜವು ಅವು ಬಂಡ ಈರು ಗ್ಲಾಸ್ ಗೀತಾರ ತೋಜುಂಡವು ಎಲ್ಯ ಹತ್ತು ಅವು ತೊಟ್ಟೆ ಜಾರ್ಮಿ ತೊಟ್ಟೆ ಅವಿಂಚ ಪತ್ತೆರ ಪುಸ್ಕ ಜಾರ್ನು Be like BOLAR.